ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಕಾಂಡೆ ಕಾಂಡೆದ ಒಂಜಿ ವ್ಯೂ ತುಲೆನಿಕುಲು ಇಂಚ ಉಂಡೊಂದು ಫುಲ್ ಫಾಗ್ ಮೈಂದ್ ಜಿಂಜಿದುಂಡು ಇನಿ ಒಂದು ಸ್ಯಾಟರ್ಡೇದ ವ್ಲಾಗ್ ಎನ್ನ ಸಂಡೆದ ವ್ಲಾಗ್ ಫಸ್ಟ್ ಅಪ್ಲೋಡ್ ಮಲ್ದೆ ಒಂದು ಸ್ಯಾಟರ್ಡೇದ ಬೊಕ್ಕ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಒಂಜಿ 7 ಗಂಟೆ ಪೊರ್ತುಗು ಇಂಚ ಫಾಗ್ ಇತ್ತಂಡು ಮಸ್ತ್ ಲಾಯ್ಕ್ ಕ್ಲೈಮೇಟ್ ಲೈತನು ಅಂಚಾದೇನು ಉಂದಿನಿಗಲುಟು ಶೇರ್ ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ ಇನಿ ಕಾಂಡೆ ಚಾಕ್ ತಿಂಡಿ ಏನ ಮಲ್ದೆ ಪಂದನಿಗಲುಟು ಶೇರ್ ಮಲ್ಪೊಂದುಲ್ಲೆ ಎನ್ನ ಮಗೆ ಪಂಡೆ ಈರು ಏನ ತಿಂಡಿ ಮಲ್ಪರು ಯಾನೀರಿಗೆ ಹೆಲ್ಪ್ ಮಲ್ಪೆ ಪಂದ್ ಅಂಚ ಆಯ್ಲ ಹಿಂಗೆ ಹೆಲ್ಪ್ ಮಲ್ದೆ ತೂಲೆನಿಕುಲು ಏನೆ ಪೂರ ಮಲ್ತೊಂದುಲ್ಲ ಪಂದ್ ಫಸ್ಟ್ಗ್ ಒಂಜಿ ಅರ್ಧ ಸ್ಪೂನ್ ದಾತು ಉಪ್ಪುಲ ಅರ್ಧ ಸ್ಪೂನ್ ಒಂಜಿ 1/4 ಸ್ಪೂನ್ ದಾತು ಮಂಜೊಲ್ದ ಪೊಡಿ ಪಾಡ್ಗೆತೊಂದೆ ಅಂಚನೆ ಒಂಜಿ 4 ಕಾಯಿ ಮುಂಚಿ ಸಣ್ಣ ಕಟ್ ಮಲ್ತೊಂದು ಒಂತೆ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ದೆ ನೆಕ್ಕೆ ಅನ್ ಕೊತ್ತಂಬರಿ ಸೊಪ್ಪು ಬೊಕ ಕಾಯಿ ಮುಂಚಿ ಪಾಡುವೆ ನಾಲ್ ತಿತ್ತಿಲಾಗಿತ್ತೊಂದೆ ಉಂದೆನ್ ಉಡೆತದು ನೆಕ್ಕ್ ಪಾಡೊಂದುಲ್ಲೆ ಕಾಂಡೆದ ಚಾಕ್ ಉಂದು ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಆದ್ ಒಂಜಿ ಹೆಲ್ದಿ ಫುಡ್ ಮಲ್ತೊಂದುಲ್ಲೆನ್ ಯಾನತ್ ನೆಕ್ಸ್ಟ್ ಎನ್ನ ಮಗೆ ಮಲ್ತೊಂದುಲ್ಲೆ ಒಂದು ಎಂಚ ಮಲ್ಪೆ ಪಂದ್ ತೂಲೆ ಯಾನ್ ಖಾಲಿ ಉಂದೆನ್ ಮಿಕ್ಸ್ ಮಲ್ತ್ ಕೊರ್ಪೆ ಪಂದ್ ಎನ್ನ ಮಗೇನಿ ಮಲ್ಪೆ ಕಾಂಡೆದ ಬ್ರೇಕ್ಫಾಸ್ಟ್ ಇಶಾನ್ ಗುಡ್ ಮಾರ್ನಿಂಗ್ ಪನ್ಯ ಏತಿಯ ಬೀಟ್ ಮಲ್ಪುನು ಅಂಚ ಮಲ್ಪೊಡು ಸೈಟ್ ಮಲ್ಪು ಬೀಟೆಡ್ ಬ್ರೆಡ್ ಇತ್ತಿಗೆ ತೊಂದೆನು ಉಂದೆನು ಎಗ್ ಡಿಪ್ ಮಲ್ತದು ಫ್ರೈ ಮಲ್ಪುನು ತವ ಕೊಂತೆ ಎಣ್ಣೆ ಪಾಡ್ದು ದೀತೆ ಇಂಚಡ್ ಪೂರ ರೆಡಿ ಉಂಡು ನನ್ನ ಇಶಾನ್ ಒಂದು ರೆಡಿ ಮಲ್ಪೆ ಒಂದು ಸ್ಲೈಸ್ ಇರ್ತದೆ ಡಿಪ್ ಮಲ್ಪನೆ ಆಯಿಲ್ single leg flip ಮಾಡಿ that side ಕಾಯಿ and I think we can create it ಅಂಚಿನೈತೆ ಕೊಡಂಜಿಗೆ ಇರ್ತದೆ ಮಾಡುವ one side kind I think flip ಮಾಡಿ ಚಲ್ತಂಡ ಹೆಲ್ತ್ ಲೆಟ್ ಕೊನಕ ಟೇಸ್ಟ್ ಲ ಲೈಕ್ ಬರ್ ಇಂಕಲ್ಲ ಬ್ರೆಡ್ ಆಮ್ಲೆಟ್ ಇತ್ತ ರೆಡಿ ಆಗ್ತದೆ ನಿಗುಲ್ ಇಂಚ ಟ್ರಯಲ್ ಪ್ಲೇ ಮಸ್ತ್ ಟೇಸ್ಟಿ ಆಗ್ತದೆ ಇನಿ ಎನ್ನ ಮಗನ ವೆಜ್ ಮೊಮೋಸ್ ದ ರೆಡಿ ಆವೊಂದುಂಡು ಈಗ ಮಸ್ತ್ ದಿನೊಡು ಬೊಕ್ಕ ಯಾನ್ಲ ಎಲ್ಲ ಒಟ್ಟುಗೆ ಉಲ್ಲ ಇಂಥದ್ದು ಆಯನ ಫೇವ್ರೇಟ್ ರೆಸಿಪಿ ಪೂರ ಅಂತೆ ಮಲ್ಪುಗ ಪಂದ್ ನೆಕ್ಸ್ಟ್ ಎಲ್ಲೆ ಆಯನ ಅಜ್ಜಿನಡೆ ಪೋಪೆ ಅಂಚ ಇತ್ತೆ ಮೊಮೋಸ್ ದ ರೆಡಿ ಆಯ್ತು ಮೊಮೋಸ್ ದ ರೆಸಿಪಿ ಪಾಡೊಂದಿಜ್ಜಿ ದಯಪಂಡ ನಾನು ರೆಸಿಪಿ ಪಾಡ್ದೆ ತುಲೆನಿಗುಲ್ ತೂತು ಜರಂಡ ಮೊಮೋಸ್ ಮಲ್ತದ್ ಪೂರ ರೆಡಿ ಮಲ್ತದಿಯೆ ನಾನು ಸ್ಟೀಮ್ ಮಲ್ಪೊಡು
ಯಾನ್ ಮೋಮೋಸ್ ಪೂರ ರೆಡಿ ಮಲ್ತದು ಸ್ಟೀಮ್ಗ್ ದಿಯೆ ಎನ್ನ ಪೊಸತ್ ತುಂದುರುಡು ದಿತೇನೆ ತುಂದುರು ತೋಜಾಲೆನ್ನ ಮೊರಣಿಯನ್ನು ಗೆತೊಂದಿನ ತುಂದುರು ಇತ್ತೆ 15 to 20 minutes ಒಂದು ಸ್ಟೀಮ್ ಆದ್ ರೆಡಿ ಆಪುಂಡು ಇತ್ತೆ ಮೋಮೋಸ್ ಸ್ಟೀಮ್ ಆತುಂಡು ಇಂಚ ಆತುನ್ ಪಂದೆ ನಿಗಲೆಗ್ ನೆಟ್ಟಡ್ ಗಿತ್ತು ತೋಜಾವೆ ಎನ್ನ ಮಗಕ್ಲ ಕುಕ್ ಮಲ್ಪುನ ಅಂತೆ ಎನ್ನ ಲೆಕ್ಕನೆ ಇಂಟ್ರೆಸ್ಟ್ ಉಂಡ ಎಗ್ಲ ಎನ್ನ ಒಂದು ವಿಡಿಯೋ ನಿಗಲೆಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದಿತ್ತಿನ ಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.